ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪುರಕ್ಲೇಗ್ಲ ಸೊಲ್ಮೆಲ್ ಪನೊಂದು ಅಂಚೆನೆ ವರಲಕ್ಷ್ಮಿ ಪರ್ಬದ ಹಾರ್ದಿಕ ಶುಭಾಶಯವನ್ನು ಪನೊಂದುಲ್ಲೆ. ಇನ್ನು ವರಲಕ್ಷ್ಮಿ ಪೂಜೆ ಇಪ್ಪುನ ಕಾರಣ ಟೆಂಪಲ್ಗೆ ಪೋಂದುಲ್ಲೆ. ಸೊ ದಾದಾಪುನ ತೂಕತೆ ಇಲ್ಲ ಸ್ವಲ್ಪದ ಸಾದಿ ನಾನು ಮುಲ್ಪಡ್ದು ಪೋಡು. ಮುಂಚೆನೆ ಬರೀತಿಲ್ಲದ ಆಂಟಿನಾಕ್ಲು ಪೂರ ಬರ್ತೀರಿ ನೊಟ್ಟಿಗೆ ಟೆಂಪಲ್ಗೆ. ಒಂದೇ ಒಂಜಿ ಆಂಟಿ ತಿಕ್ಕಿಯರು ನನ್ನ ಕೂಡ 2 ಜನ ತಿಕ್ಕುಯರು ಪೋಯ್. ಫಸ್ಟ್ ಈ ಟೆಂಪಲ್ಗೆ ಹೋದು ಒಕ್ಕ ಈ ಟೆಂಪಲ್ ಹೋಗ. ಈ ಟೆಂಪಲ್ಗೆ ಹೋದ್ರೆ ಪುರಾತನ ಆದಿಶಕ್ತಿ ಮಹಾದೇವಿ ದೇವಸ್ಥಾನ. ಫಸ್ಟ್ ಪ್ರದಕ್ಷಿಣೆ ಪಾಡ್ದು ಒಕ್ಕ ಇಲ್ಲೈಪೋರೆ ನನ್ನ ದೊಡ್ಡಮ್ಮ ದುಮ್ಮಿಗೆ ಹೋಗುನು. ನಾಗದೇವರೇ ಕೈ ಮುಗಿದ್ರೆ ಫಸ್ಟ್ ನೆಕ್ಸ್ಟ್ ಸುತ್ತು ಬರಲಂದು. ನೆಕ್ಸ್ಟ್ ನೆತ್ತ ಉಲೈ ಬೋಟ ಶ್ರೀ ಆದಿಶಕ್ತಿ ಮಹಾಕಾಳಿ ದೇವಸ್ಥಾನ. ಸೊ ಇದೆಲ್ಲ ಹೋಪೆ ಜಾಸ್ತಿ ವೀಡಿಯೋ ಮಾಡ್ತಾರೆ ಆಪುಸಿ ನೆರವೇರುವಾಗ. ಮಸ್ತ್ ರಶ್ ಉಂಡು ಜನಕ್ಕೆ. ಬಸ್ಸಿಗೆ ಲೈನ್ ನಿಂತಿದ್ದು ಮಸ್ತ್ ಜನ ಉಂಡೇರು ತುಲೆ. ಟೆಂಪಲ್ಗೆ ಪೋಂದಿಲ್ಲ ಇಲ್ಲದು. ಬೆದ್ರದ ಮಾರ್ಕೆಟ್ ಫೈನಲ್ ಆದ ಟೆಂಪಲ್ಗೆ ಹೋದ್ ಬತ್ತೆ ಬಚ್ಚಿಂಡು ಮತ್ತೆ ಕುಲ್ಗ ಬಂದು ಅಜ್ಜಿನ ಅಂಗಡಿಗೆ ಬತ್ತೆ. ಈ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಥ್ಯಾಂಕ್ ಯು.